Hi, namaskara ಮಾತರಿಗ್ಲ welcome back to the channel. ಯಾನು ಇನಿತ ವಿಡಿಯೋಡು ನಿಕಲ್ ನೋಟು ಒಂಜಿ ಟೇಸ್ಟಿ ಆಯ್ನ ಚಿಕನ್ ರೆಸಿಪಿನು ಶೇರ್ ಮಲ್ತೊಂದುಲ್ಲೆ. ಸೊ ಇತ್ತೆ ಒಂದು ಫ್ರೈ ಮಲ್ಪುನೇರ್ದುಂಬು ಯಾನ್ ಚಿಕನ್ ಮ್ಯಾರಿನೇಷನ್ ಮಲ್ತದು ದೀತೆ. ಸೊ ಐಕ್ ದಾದ ಮಾತ ಪಾಡ್ದೆ ತೂಕನ ಚಿಕನ್ಗ್ ಚಿಲ್ಲಿ ಪೌಡರ್, ಅರಿಶಿನ, ಉಪ್ಪು, ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್, ಕರ್ಡ್ಸ್ ಪನ ಮೊಸರು ಬೊಕ್ಕ ಲೆಮನ್ ಜ್ಯೂಸ್ ನಿಂಬೆ ರಸ ಬೊಕ್ಕ ಸಣ್ಣ ಮೂರ್ದಿನಂಚಿನ ಪುದೀನ ಸೊಪ್ಪು ಈತೆಲ್ಲ ಪಾಡ್ದು ಸರಿ ಕಲಪಾದು ಚಿಕನ್ ಒಂಜಿ ಅರ್ಧ ಗಂಟೆ ಅಂಡಲ ದಿವೋಡಾವೆ ಇಮಿಡಿಯೇಟ್ ಆದ ಕುಕಿಂಗ್ ಮಲ್ತಂಡ ಚಿಕನ್ ಮಸಾಲನ್ ಪೂರ ಆತು ಒಯ್ತೊನೊಜಿ ಸೊ ಅಂಚಾದ ಅರ್ಧ ಗಂಟೆ ಅವೇನ ಅಂಚೆನೆ ದಿವೋಡು. ಸೊ ಇಂಚಿಡ್ ನಮ್ಮ ಅರ್ಧ ಗಂಟೆ ಆಯ್ಬೊಕ್ಕ ಕುಕಿಂಗ್ ಸ್ಟಾರ್ಟ್ ಮಲ್ತದೈತೆ. ಇತ್ತೆ ಬನಲೆಗು ಎಣ್ಣೆ ಪಾಡ್ದು ಪಲಾವ್ ಎಲೆ ಪಾಡೋಡು ಅವ ಆಯ್ಬೊಕ್ಕ ಸಣ್ಣ ಮೂರ್ದಿನಂಚಿನ ಈರುಳ್ಳಿ ಪಾಡ್ದು ಒಂತೆ ಪೊರ್ತು ಫ್ರೈ ಮಲ್ಪೊಡು. ನೆಕ್ಸ್ಟ್ ದಾದ ಪಾಡೋಡು ಪಂಡ ಒಂಜಿ ಐನಾಜಿ ಮುಂಚಿ ದಾದನ ದೆತೊಂದೆ ಗ್ರೀನ್ ಚಿಲ್ಲಿ ಅವೇನ್ ಪಾಡ್ದು ಫ್ರೈ ಮಲ್ತದ ಆಯ್ಬೊಕ್ಕ ಒಂಜಿ 2 minutes ಆಯ್ಬೊಕ್ಕ ಮ್ಯಾರಿನೇಷನ್ ಮಲ್ತದೀತಿ ನಂಚಿನ ಚಿಕನ್ ಅನ್ನು ಪಾಡ್ದು ಮುಚ್ಚುದಿದ್ದು ಬುಡ್ಲೆ ಚಿಕನ್ ಬೇಯ್ನೆಟ್ಟ ಒಂಜಿ 15 minutes ದಾದನ ಆಪುಂಡು ಕುಕ್ಕಾರೆ. ಸೊ ಮುಚ್ಚುದಿವೋಡು ಕೋರಿ ಬೇಯ್ನೆಟ್ಟ. ಓಕೆ ಇತ್ತೆ ಚಿಕನ್ ಬೇಯೋನುಂಡತೆ ಇತ್ತೆ ಅಂದಾದ ಮನ್ಪೆ ಗೊತ್ತುನೆ ಒಂಜಿ ಮಿಕ್ಸಿಗ್ ಒಂಜಿ ರೆಡ್ ಏನ ಕೈಟು ನಾನು ಮುಂಚಿದ ರೆಡ್ ಏಲಕ್ಕಿ ಪಾಡೊಂದುಲ್ಲೆ ಬೊಕ್ಕ ಒಂಜಿ 1 2 3 4 5 ಐನ್ ಲವಂಗ ಪಾಡೊಂದುಲ್ಲೆ ಬೊಕ್ಕ ಚೆಕ್ಕೆ ಒಂಜಿ ಆತು ಚೆಕ್ಕೆ ಒಂಜಿ ಇತಿಯಾನ ಒಂಜಿ ಮಲ್ಲ ರಡ್ಡೆಲ್ಲಿ ತುಂಬುದೆತ್ತೊಂದೆ ಒಂಜಿ ಚೆಕ್ಕೆ ಬೊಕ್ಕ ಕ್ಯಾಶು ಗೋಡು ಈತ್ ಕ್ಯಾಶು ಪಾಡೊಂದುಲ್ಲೆ ಏನು ಕ್ಯಾಶು ಪಾಡಿ ನಾತು ಟೇಸ್ಟಿ ಆದ್ ಬರ್ಪುನು ಈತ್ ಯಾವು ಆಕ್ಚುಲಿ ಒಂಜಿ ಈತ್ ಬೊರ್ಚಿ ಅಂತ ತೋಜುಂಡು ಬಟ್ ಸ್ಟಿಲ್ ಒಂಚೂರು ಟೇಸ್ಟಿ ಆದ್ ಬರಡಂತು ಈತ್ ಕ್ಯಾಶು ಪಾಡೊಂದುಲ್ಲೆ ಇದೆ ಎಂತ ತೊಚ್ಪಾವೇನಿ ಕಲಿ ಆ ಗಿಂಡಲ್ಡ್ ಸರಿ ತೋಜುಂಡು ಐಚ ಈತ್ ಕ್ಯಾಶು ಪಾಡೊಂದುಲ್ಲೆ ಮಿಕ್ಸಿಗೆ ಪಾಡು ನೆನ್ ಪೌಡರ್ ಮನ್ಪುಡು ಕಲ್ಲುಡ್ ಗುದ್ದುದ್ಲ ಪಾಡೋಲಿ ಬಟ್ ಮಿಕ್ಸಿಗೆ ಪಾಂಡ ಸಣ್ಣ ಪೌಡರ್ ಹಾಕೊಂಡು ಕಲ್ಲುಡ್ ಪಾಡ್ದು ಗುದ್ದುಂಡು ಆ ಚಕ್ಕೆ ಪೂರ ಸರಿ ಪುಡಿ ಆಪುಜಿ ಐಕ್ ಯಾನಿತ್ತೆ ಗ್ರೈಂಡ್ ಮನ್ಪೆ. ಓಕೆ ಡನ್ ಪೌಡರ್ ಮಂತ್ ದಾಂಡ್ ಮಿಕ್ಸಿದೆ ಬರೋದಿತ್ತು. ಓಕೆ ನೀರು ಪಾಡ್ರೆ ಇಜ್ಜಿ ನೀರು ಪಾಡೊಚ್ಚಿ ಪೌಡರ್ ಅಲ್ಲಿ ಓಕೆ ಇಂಚಾಂಡ್ ದಾದನ ಚುಚ್ಚು ನೀಂಗೆ ಮಿಕ್ಸಿದಲ್ಲ ಯಪ್ಪ ಆಯ್ತು ಒಂದು ನಿಕಲೆಗ್ ತೊಚ್ಪಾರೆಬೋದು ಹೆಂಗೆ ಚುಚ್ಚುಂಡು ತಾಗಿಜಿದಲ್ಲ ಬಟ್ ಬೇನಾಂಡ್ ತುಳಿ ನೀರು ಪೂರ ಪಾಡ್ರೆ ಇಜ್ಜಿ ಓಕೆನಾ. ಸಣ್ಣ ಪೌಡರ್ ಆತನು ಒಂದೇನು ಬೊಕ್ಕ ಪಾಡ್ರೆ ಉಂಡು ಲಾಸ್ಟ್ ಅಡಿ ಹಂಗೆ ತೊಚ್ಪಾವೆ ನೇ ತೊಟ್ಟಿಗೂ ನಾನೊಂದು ಐಟಮ್ಲ ಪಾಡ್ರೆ ಉಂಡು ಅವಳದಾದ ಹಂಗೆ ತೊಚ್ಪಾವೆ ಹಿಡಿದು ತೊಗೊಂಡು ಪ್ಲೆ ಓಕೆನಾ. ಟ್ರೈ ಮಲ್ತೋಡಮಿನಿ ಟ್ರೈ ಮಲ್ತಿ ಬೊಕ್ಕ ರೆಸಿಪಿ ಹೆಂಗ್ ಬರ್ತೇನೆ ಅದು ಕಮೆಂಟ್ ಸೆಕ್ಷನ್ ಪಲ್ಲೆ ಮರಪೊಚ್ಚಿ ಆ್ಯಂಡ್ ವಿಡಿಯೋ ಶೇರ್ ಮಾಡ್ತೀವಿ ಓಕೆ. ಓಕೆ ಚಿಕನ್ ತೂದು ಬತ್ತೆ ನಾನೆಲ್ಲ ಬೇಯ್ದಿಜಿ 5 minutes ಆಯ್ನಿ ಮಾತ್ರ ದೀನ ಲೆಕ್ಕನೇ ಉಂಡು ಸ್ಲೋಟ್ ದಿತ್ತೈತೆ ಅಂಚ ಬೊಕ್ಕ ನಾನೊಂದು ಐಟಮ್ ರೆಡಿ ಆಗ್ತಾನೆ ಉದ್ದುದಾದ ಪುಡಿಯನ್ನು ನಿಗುತ್ತು ಒಂದು ಪ್ಲೇ ಗೊತ್ತಾಪುಂಡು ಓಕೆನಾ. ಸೊ ಬಾಕಿದ ಪೂರ ಚಿಕನ್ ಕುಕ್ ಆನಾಗ ಪೂರ ಚೆಕ್ಕೆದ ಡಬ್ಬ ಲವಂಗದ ಡಬ್ಬ ಬೊಕ್ಕ ಪಲಾವಿರದ ಡಬ್ಬ ಅಂಚ ಮಂಜಲ್ದ ಪುಡಿ ಚಿಲ್ಲಿ ಪೌಡರ್ ಪೂರ ಮೂಲೆ ಉಂಡು ಅವೇನು ಪೂರ ನೀಟಾದ್ದೆ ತಿಂದು ಬೇಗ ಏನ ಕೆಲಸ ಮಲ್ಪುವೇನಿ ಮಸ್ತ್ ಲೇಟ್ ಆಣೆ ನಮ್ಮ ಬೇಲೆ ಫುಲ್ ಪೆಂಡಿಂಗ್ ತನಿಷ್ ಇಜ್ಜೆ ಅವಿ ತನಿಷ್ ಶಾಲೆಗೆ ಹೋದೆ ಎಕ್ಸಾಮ್ ಆತನ ಬೊಕ್ಕ ಶಾಲೆದ ಆಯ್ಪಣ ಸ್ಕೂಲ್ ಡೇಗೆ ಸೇರಪಾದೆ ಏನು. ಸೊ ಅಂಚ ಅವ್ಳು ಪೋದು ಆಯ್ನ ಫ್ರೆಂಡ್ಸ್ ನೋಟು ಈತ ದಿನ ಓದಿನ ಟೆನ್ಷನ್ ಹೋಮ್ವರ್ಕ್ ಟೆನ್ಷನ್ ಅವ್ ಟೆನ್ಷನ್ ಒಂದು ಟೆನ್ಷನ್ ಇತ್ತೆ ಒಂಜಿ ವೀಕ್ ದಾಲ ಟೆನ್ಷನ್ ಇರಿ ಪೋಪುನು ಗೊಬ್ಬುನು ಮಸ್ತಿ ಮಲ್ತು ಬರ್ಪುನು. ಸೊ ಪೋವಡ್ ಅನ್ಬಿಡ್ತೆ ಆಯ್ನ ಸ್ಕೂಲ್ ಡೇ ಫ್ರೆಂಡ್ಸ್ ನೋಟು ಒಂಜಿ ವಾರ ಎಂಜಾಯ್ ಮಾಡ್ಕೊಡು ಅಂತ. ಸೊ ಅಂಚ ಒಂಜಿ ವಾರ ಶಾಲೆ ಉಂಡು ಬೊಕ್ಕ ಸ್ಕೂಲ್ ಡೇ ಬೊಕ್ಕ ರಜಾ ಓ ಮೈ ಗಾಡ್ ಇಂಚ ಕಂಟ್ರೋಲ್ ಮನ್ಪು ಈ ಜೋಕುಲೇನು ಪಲ್ಲೆ ಟಿಪ್ಸ್ ಇತ್ತನೆ ಹೆಂಗೆ ಪಲ್ಲೆ ನಾನು ಫಾಲೋ ಮನ್ಪೆ ಕೇನುನೇ ಇಜ್ಜಿ ಲಕ್ ಬೇಗ ಲಕ್ಕುವೆ ಶಾಲೆ ಇಜ್ಜಿಂಡ ಅದಾಯ್ಪಣ್ಣ ಆಯ್ಕೆ ಗೊಬ್ಬರೇ ಉಂಡು ಬಾಕಿದ ದಿನ ಶಾಲೆ ಉಂಡು ಆಯ್ಕೆ ನಿದ್ರೆನೇ ಉಟ್ಪುಜಿ ಇತ್ತೆ ರಜಾ ಇತ್ತನ ಬೇಗ ಲಕ್ಕುನು ಇನಿ ದಾದ ಗೊಬ್ಬುಡು ಇನಿ ಅಮ್ಮಗ್ ದಾದ ಉಪ್ಪದ್ರು ಕೊರಡು ಮಾತೆರೆಗ್ಲ ದಾದ ಉಪ್ಪದ್ರು ಕೊರಡು ಅವೇ ಯೋಚನೆ ಗೊಬ್ಬುನ ಯೋಚನೆ ಗೊಬ್ಬರೇ ಮುಲೆ ಎಲ್ಲ ಇಜ್ಜೇರು ಜನ ಪಾಪ ದಾದ ಮನ್ಪು ಪೂರ ಗೊಬ್ಬೊಂದಿತ್ತ ಬಟ್ ಇತ್ತೆ ಆಯ್ಕೆ ಮೂಲ ಗೊಬ್ಬರ ಎಲ್ಲ ಜನ ಇಜ್ಜೇರು ಪಂತೆ ನಿನ್ನ ಫ್ರೆಂಡ್ಸ್ ನೇರೆ ನಾಡಲ್ಲ ಲೆಪ್ಪರೆ ಇತ್ತನ ಲೆಪ್ಪು ಇಲ್ಲಾಗ ಗೊಬ್ಬು ಒಂದು ಲೇದೆಗೆ ನೆಕ್ಸ್ಟ್ ವೀಕ್ ಸಂಡೇ ಬರ್ಪೇರ ಇಜ್ಜ ಗೊತ್ತುಜಿ ಐ ಶುಡ್ ಸಿ. ಸೊ ಏನು ಪಾತ್ರೆನ ಬೇಲೆ ಹಾಪುಜಿ ನಾನು ಬೇಲೆ ಮನ್ಪೆ ಓಕೆ. ಚಿಕನ್ ಇತ್ತೆ ಆಲ್ಮೋಸ್ಟ್ ಬೇಯೋನ್ ಬೈದುಂಡಾವೆ ಬೇಯ್ದುಂಡು ನೆಕ್ಕಿತೆ ಯಾನು ಪೌಡರ್ ಮಲ್ತದೀತಿ ನಂಚಿನ ಒಂಜಿ ಚೆಕ್ಕೆ ಲವಂಗ ಏಲಕ್ಕಿ ಬೊಕ್ಕ ಕ್ಯಾಶು ಪಾಡ್ದಿನ ಪೌಡರ್ ನಿಕಲೆ ಗೊತ್ತಾವಡಂದು ನೀಟಾದ ಪಿರೋರ ಪನೊಂದುಲ್ಲೆ ಆತೆ ಆ ಪೌಡರ್ನ ಚಿಕನ್ಗೆ ಆ್ಯಡ್ ಮಲ್ತೆ ಬರೀ ಒಂಜಿ ಎಲ್ಲಿಯ ತೋಪುಡು ತೂಯರತೆ ಅವು ನೀರೊಂತೆ ಮಸ್ತ್ ಬುಡುಂಡು ಚಿಕನ್. ಸೊ ಅಂಚಾದ ಒಂಜಿ ತೋಪುಡು ಅವಿಂದ ಎತ್ತದಿಯೇ ಸೂಪ್ದ ಲೆಕ್ಕ ಪರರೆ ಎಂಕುಲ ಖುಷಿ ಆಪುಂಡು ಜನ ಖುಷಿದ್ ಮಿನಿ ಪಾಡೋಲಿ ಅಂದೆ ಎನ್ನದು
ದೆತ್ತದಿಯೇ ಬಟ್ ಲಾಸ್ಟ್ ಆನಾಗ ಒಂಚೂರು ಡ್ರೈ ಫೀಲ್ ಆಂಡು ಅಂಚಾದ ಅವು ನೀರನ್ನು ಪಿರಾಯ ಅಂತ ಮೆತ್ತೆ ಚಿಕನ್ಗೆ ದದ ಮನ್ಪುನ್ ಕೆಲವರು ಅಂಚ ಪೂರ ಆಪುಂಡು ಸೊ ಇತ್ತೆ ನೆಕ್ಸ್ಟ್ ಐಟಮ್ ದಾದ ಆ್ಯಡ್ ಮಲ್ತೀನಿ ಗೊತ್ತುಂಡ ಯಾನ್ ರೆಡಿ ಮಲ್ತದಿಯೇ ಪಂಡತೆ ಒಂದು ಕೊತ್ತಂಬರಿದ ಪುಡಿ ಬೇತೆ ದಾಲ ಹತ್ತಿ ಕೊತ್ತಂಬರಿದ ಪುಡಿ ಪಾರ್ದು ಕಲಪಾದು ಒಂಜಿ ನಾನೊಂಜಿ 3-4 ಮಿನಿಟ್ಸ್ ಬುರ್ದು ಕುಕ್ ಮಂತದು ಚಿಕನನ್ನು ಲಾಸ್ಟ್ ಕೊತ್ತಂಬರಿ ಸೊಪ್ಪು ಪಾಡುಂಡ ಅಡೆಗ್ ಟೇಸ್ಟಿ ಆಯ್ನ ಚಿಕನ್ ದ ರೆಸಿಪಿ ಈಸ್ ರೆಡಿ ಟು ಇಟ್ ಮಸ್ತ್ ಶೋಕಿತ್ತನು ಮಿಸ್ ಮಲ್ಪಂದೆ ಟ್ರೈ ಮಲ್ಪುಲೆ ಓಕೆ ನಾನು ಏಪಲ ಆತು ಕೆಲವರ ರೆಸಿಪಿ ಮಂತೆ ಬೊಕ್ಕ ಅವ್ರ ರೆಸಿಪಿ ಎಂಚ ಬತ್ತನಂದು ಪಂಪೆ ನಿಕಲೆ ಶೋಕ್ ಬೈದನು ಟ್ರೈ ಮಲ್ಪುಲೆ ಬಟ್ ಇನ್ನು ಈ ವಿಡಿಯೋ ನಿಕಲೆ ಎದುರು ತಿಂಪೆ ಒಂಜಿ ಎಲ್ಲಿಯ ಚಿಕನ್ ಪೀಸ್ ತಿತ್ತೊಂದೆ ದಾಯ ಗೊತ್ತುನೆ ಎಂಕ್ ಒಂಜಿ 2 ಪೀಸ್ ತಿಂಡ ಬೊಕ್ಕ ಮಧ್ಯಾಹ್ನ ಪಿರ ಬೋಡು ಒಂದು ಫೀಲ್ ಆಪುಜಿ ಅಂಚ ಐ ಆಮ್ ಈಟಿಂಗ್ ಇಟ್ ಸ್ಪೂನ್ ಹುಡ್ದಾಲ ತಿನ್ಪುಜಿ ಅನ್ನ ಬಟ್ ಇತ್ತೆ ಬೆಚ್ಚ ಉಂಡನ್ ಸ್ಪೂನ್ ಹುಡ್ತೀನಿ ಒಂದುಲ್ಲೆ ಬೊಕ್ಕ ನಿಕಲು ಎನ್ನೊಚ್ಚಿ ಮೋಲ್ದಾದ ಸ್ಪೂನ್ ಪೂರ ತಿನ್ಪುನು ಸ್ಟೈಲ್ ಮಲ್ಪುನು ಕೈಟ್ ತಿನ್ನರೆ ಆಪುಜ ಅಂದು ಇನ್ನ ಕೈಟ್ ಪಾಡ್ದಿನ ಕೊತ್ತಂಬರಿ ಸೊಪ್ಪುರ ಅಂಚನೆ ಉಂಟು ಓಕೆ ಟೇಸ್ಟ್ ಮಂತೆ ಎನ್ನ ಪ್ರಕಾರ ಶೋಕ್ ಬೈದನು ಸತ್ಯ ಇಡ್ಡಾಯ್ತನು ಇಟ್ಸ್ ರಿಯಲಿ ಗುಡ್ ಯಾನ ಮಂತೀನಿ ಓ ಮೈ ಗಾಡ್ ವಾವ್ ಇಟ್ಸ್ ರಿಯಲಿ ಗುಡ್ ಆವೆ ಚಿಕನ್ ಎಲ್ಲ ಬೇಯ್ದನು ಇಟ್ಸ್ ನೈಸ್ ಯು ಹ್ಯಾವ್ ಟು ಟ್ರೈ ದಿಸ್ ಟ್ರೈ ಮಾಡ್ಕೊಡು ಮಸಾಲ ಪೂರ ಕರೆಕ್ಟ್ ಆಡ್ಪಾಡ ಎಡೆ ಬರ್ಬೋದು ಚೂಚೂರ್ ಮಸಾಲ ಪಾಡೋಚಿ ಕಂಜೂಸ್ ಲೆಕ್ಕ ಸರಿ ಪಾಡ್ಯ ದಿಸ್ ಇಸ್ ರಿಯಲಿ ನೈಸ್ ಪರ್ಫೆಕ್ಟ್ ಖಾರ ಹೆಚ್ಚು ಬೋಡ ಆತಾತನ ನನ್ನ ಹಸ್ಬೆಂಡ್ ಗೊತ್ತು ಖಾರ ಮಿಂಗಿ ಹಾಪುಣ ಬಟ್ ಇಟ್ಸ್ ನೈಸ್ ಅಂತೂ ಬಯ್ಯ ಆತನು ತನಿಷೋ ಅಲ್ಪನೆ ಇದು ಜೈದೆ ಮಧ್ಯಾಹ್ನ ಜೈದಿನ ಬಾಲೆ ಲಕ್ಕದೆ ಚಿನ್ನಲ್ಲ ಯಾವ್ದೆಲ್ಲ ಡಿಸ್ಟರ್ಬ್ ಅನ್ಪುಜಿ ಯಾನ್ ಪಂತೆ ಐತೆ ಆಯ್ಕ್ ನಿಕ್ ಏತು ಜೆಪ್ಪರೆ ಉಂಡು ಎಕ್ಸಾಮ್ ಆಯ್ಬೇಕು ಜೆಪ್ಪು ಪಂತೆ ಆಯ್ಕ್ ಜೆಪ್ಪರೆ ಇಷ್ಟ ಇಜ್ಜಿ ಗೊಬ್ಬರೇನೆ ಇಷ್ಟ ಬಟ್ ಏತು ಗೊಬ್ಬು ನಿಂಕಲ ಡಿಸ್ಟರ್ಬ್ ಆವೊಂದು ಕಿರಿಕಿರಿ ಮತ್ತೊಂದು ಬೈಕ್ ಮಧ್ಯಾಹ್ನ ಜೆಪ್ಪಡಾದೀನಿ ಪಂತೆ ಇನಿ ಜೈದೆ ಎಲ್ಲ ಜೆಪ್ಪುಜೆಗೆ ಅಂಚ ಒಂಜಿ ದಿನ ಜೆಪ್ಪುನು ಒಂಜಿ ದಿನ ಜೆಪ್ಪುಜೆಗೆ ಅಂಚ ಪೂರ ಪ್ಲಾನ್ ಆತುಂಡಿತ್ತೆ ನಾನು ಪಾತೆ ನಂಗೆ ಡಿಸ್ಟರ್ಬ್ ಆವೊಂದುಂಡ ಅಂತು ಒಂಚೂರು ಪನ್ನೊಂದುಲ್ಲೆ ಸೊ ಆತೆ ಅಂದಲ್ಲ ಹೆಚ್ಚ ಪಾತೆ ರುಚಿ ರೆಸಿಪಿ ಒಂಜಿ ಶೇರ್ ಮಂತೆ ಟ್ರೈ ಮನ್ಪುಲೆ ಮಸ್ತ್ ಎಡ್ಡೆ ಬರ್ಪುನು ಟ್ರೈ ಮಲ್ತಾಡ ಮರಪ್ಪಂದೆ ಕಮೆಂಟ್ ಸೆಕ್ಷನ್ ಪನ್ಲೆ ಸೊ ದ್ಯಾಟ್ಸ್ ಆಲ್ ಫಾರ್ ಟುಡೇ ಒಂಜಿ ವಿಡಿಯೋ ಎಂಡ್ ಮಲ್ಪೊಡತೆ ಅಂಚಾದ ಇತ್ತೆ ಕುಲ್ದು ಪಾತೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಅಂಡ್ ಲಾಟ್ಸ್ ಆಫ್ ಲವ್ ಪ್ಲೀಸ್ ವಿಡಿಯೋನ ಶೇರ್ ಮನ್ಪುಲೆ ಮಾತ ನಿಕಲ್ನ ಫ್ರೆಂಡ್ಸ್ ನಕಲಿಗೆ ಫ್ಯಾಮಿಲಿಗೆ ಮಾತೆರೆಗ್ಲ ಶೇರ್ ಮನ್ಪುಲೆ ಬಾಯ್